Hello, hi, namaskar, sister Kalada. Vanakkam, solmelu, namaskara. Welcome to another episode of By2Coffee with VJ Jeevan in association with Black and Blue Production and Lonely Creator. One of the beautiful actress from costalwood, nammane Tulu industry, the beautiful actress panatappa vande eruler panda enna initha guest Chirashree Anchan uleru. Welcome to the show, Chirashree. And Chirashree na bagge yan panodondu ijji because this is not an interview show basically. Enna show tabage panodanda. This is fun chat Tulu show. Gamat goskara maldina telpuga and mast marli gattiga simple ad panodanda. So here off camera the camera gottine okay okay ji ija phone sama phone sari apne ekkada sari terite camera on ayine rappa okay conscious appe anchane okay coffee parletuka ini panode enchate actually coffee and maldiji ini coffee er malder panda Chirashree Anchan coffee malte ing korte so parondilla and tuka parthapan benchatanande so tukina maatiragla parondilla I don't know, this might be my last coffee also but anchatte not in a bad way. This might be my last coffee. I book biryani maltu korveru unda ancha okay ancha biryani maltu korveru ancha kelama maltu korgata chicken pura ancha coffee varto show kartan coffee show kartan thank you so biryani aap maltu kortar plan dalanda epo portanle inga ni modanasta portand so once plan paadalli ancha generation panda apu jo ancha like marination pura maltu portunate so tulu pan bara word ena ಇದು ತುಳು ತಕ್ಲೆ ಗೊತ್ತಾವಡ ದಾದ ಅಂದೆ ಅವೇ ಹೆಂಗ್ ಗೊತ್ತುಂಟು ದಾದ ಬೇಸಿಕಲಿ ಆ ಪ್ರೋಸೆಸ್ ಗೊತ್ತುಂಟು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಕೋರಿನ ದೀವೋಡು ಅಂತ ಕೊಡ್ತಿದ್ರು ಅವೇನಾರು ಪನ್ ಇಂಗ್ಲಿಷ್ ಪಂಡೆ ಮತ್ತೆ ತುಳು ಇಟ್ಟಿದ್ದ ಮಾಡೋದ ಕೆಟ್ಟಿಂಡ ದಿಸ್ ಇಸ್ ದ ಹೋಲ್ ಕಾನ್ಸೆಪ್ಟ್ ಆಫ್ ದಿಸ್ ಶೋ ಕೆಟ್ಟ ಯಾರಿಗೋಸ್ಕರ ಸೊ ಆತೆ ಸೊ ಯಾ ಈ ಕಾಫಿ ಬಾಪು ಜನ ಅಂಚಾ ಸೊ ಬೇಸಿಕಲಿ ಪನೋಡಾಡ ಇನಿದಾದ ಅನ್ಕೊಂಡ ಬೇಸಿಕಲಿ ಯಾಪಲ ಗೆಸ್ಟ್ ನಕ್ಲೇನ್ ರೆಡಿ ಆಯ್ರ ಪಂದ್ ಈತ್ ಟೈಮ್ ಒಂದು ಕೊಡ್ದು ಅಕ್ಲೇನ್ ಬರ್ರೆ ಪಂತ ಅಂಡ್ ಅಕ್ಕ ಲೇಟ್ ಮಲ್ತು ಬರ್ತಾರೆ ಸೊ ಇನಿ ಮಾತ ಗರ್ವಲ್ಲ ಚಿರಸ್ಟು ನಮ್ ಇದ್ದಿರ್ತೀನಿ ದಾದ ಅನ್ಕೊಂಡ ವರ್ಮ ಕಾಲಕ್ ರೆಡಿ ಆದಂತರ ಪಂಡ ಅಂಡ್ 2 ಗಂಟೆಗೆ ಅನ್ಬ ಇದೆ ಸೀರಿಯಸ್ಲಿ ಬೈದಿ 10 ಗಂಟೆಗೆ ಯಾನ 8:45 ರೆಡಿ ಆದ ಕುಲ್ದೆ ಮುಲ್ಪ ಇನ್ನಿಕು ಬರ್ತೀನಿ 10 o'clock ಸೊ ಬತ್ತಿನೆಟ್ಲ ಒಂಜಿ ಎಡ್ಡ ಇದೆ ಬಂದ್ರೆ ಬತ್ತಿನ 10 ಬತ್ತಿ ಬೊಕ್ಕ ಒಂಜಿ ಅಂತ ಪನೋಡೆ ಯಾನ್ ಅಂಡ್ ಎನ್ನ ಟೀಮ್ ದಕ್ಕಲು ಇರೆ ಲಕ್ಕಿ ಅಂದರ್ಥ ಗೊತ್ತೊಂದು ನಿಜ ಪನೋಡೆ ಆನ್ ಕ್ಯಾಮರಾ ಒಂದು ದಯಗನ್ಲ ಪನೋಡೆ ಮೊಕುಲು ಬರ್ಪೇದನ್ ಪನಿ ಬೊಕಿಂಗ್ ರಡ್ಡು ಮೂವಿ ದ ಕಾಲ್ಸ್ ತಪ್ಪನ್ ಸೊ ತೂಕಿನಗ್ಲಿ ಮಾತ ಇಯಕ್ಕೆ ಬಿತ್ತ ಪಾತೆರದಾದ ಪಂಡ ಎಂಕ್ಲೇನ್ ಇಂಟರ್ವ್ಯೂ ಲೆಪ್ಲೆ ನಿಕ್ಲೆಗ್ ಮೂವಿ ಆಫರ್ಸ್ ಬರಂದು ರೆಡ್ ಮೂವಿ ವರಾನೆ ಯಾನ್ ಕಾರ್ ದೀನಿ ರೆಡ್ ಮೂವಿ ತಿಕ್ಕಿನ್ ಒಂಜಿ ಕಾರ್ ದೀಪಿನ ದುಂಬು ಒಂಜಿ ಕಾರ್ ದೀ ಬೊಕ್ಕ ನನ್ನತ ಪಿದೈ ಬೋನ ಕುಡಂಜಿ ದಿಕ್ಕೊಂಡು ಕಾರ್ ಕುಲ್ಲ ಕುಡಂಜಿ ದಿಕ್ಕೊಂಡು ತಿಕ್ಕಂಡೆಡ್ಡೆ ಐಟ್ ಅರ್ಧ ಇಂಕ್ ಕೊಡ್ಪೇರ್ ಬಂತೇರ್ ಮೂವಿದ ಒಂಜಿ ಬಜೆಟ್ ನಾನ್ ತಿಕ್ಕಂಡ ಓಕೆ ಇನಿ ನಾನ್ ಬರ್ತಂಡಿ ರೇಖಾ ಅರ್ಧ ಪೂರ ಮೂವಿ ಒಂದು ನಮ್ಮ ಶೋತ ಬಜೆಟ್ ಅಂತ ಇನ್ಕ್ರೀಸ್ ಮಾಡ್ತದ ಫುಲ್ ಸೆಟ್ ಪೂರ ರೆಡಿ ಮಾಡ್ಬೇಕ ಬಜೆಟ್ ಗೆ ರೇಂಜ್ ಆಂಡ್ ಅವೇ ಓಕೆ ಡನ್ ಸೊ ತೂಕ ಐತ ಬಗ್ಗೆ ಬಗ್ಗೆ ಪಾತೆರ ನೆ ಕೊಟ್ಟರದ ತೂಕ ಸೊ ಮೂವಿಂಗ್ ಆನ್ ಎನ್ನ ಶೋತ ಬಗ್ಗೆ ಪನೋಣ ಐತ ಆಲ್ರೆಡಿ ಐಡಿಯಾ ಬತ್ತು ಸೊ ಬೇಸಿಕಲಿ ಗಮ್ಮತ್ ಫನ್ ತೆಲ್ತೊಂದು ಉಪ್ಪುಗ ಬಂದ್ ಮಲ್ದಿನ ಶೋ ನಾಟ್ ಅ ಸೀರಿಯಸ್ ಒನ್ ನಾಟ್ ಅ ಸೀರಿಯಸ್ ಇಂಟರ್ವ್ಯೂ ಸೊ ಒಂಜಾತ್ ನಾರ್ಮಲ್ ಕ್ವೆಶ್ಚನ್ಸ್ ಚಿರಶ್ರೀ ಅಂಚನ್ಗೆ ರೆಡಿ ಮಾಡ್ತದ ಕಂದ ಯಾನ್ ಸೊ ಚಿರಶ್ರೀ ಅಂಚನ್ ಲೆಪ್ಪುಜಿ ಚಿರಶ್ರೀ ಕೊಚ್ಚಿ ಪಿಂಕಿ ಲೆಪ್ಪುಗ ಅರ ನಿಕ್ ನೇಮ್ ಅಡ್ಡ ಬದರುಂಡು ಪಿಂಕಿ ಓಕೆ ಸೊ ಪಿಂಕಿ ಪನ್ಪುನಾಂಡ ಒಂಜಾತ್ ನಾರ್ಮಲ್ ಕ್ವೆಶ್ಚನ್ಸ್ ಕೇನ ಸೊ ನಾರ್ಮಲ್ ಕ್ವೆಶ್ಚನ್ಸ್ ರೆಡಿ ಆಲೆ ಪನಂದು ಹಿಯರ್ ಕಮ್ಸ್ ಯುವರ್ ಫಸ್ಟ್ ಕ್ವೆಶ್ಚನ್ ಎಲ್ಲಿಯೊಪ್ನಾಗ ಮಾತೆರಗ್ಲ ಒಂಜಿ ಡ್ರೀಮ್ ಅಪ್ಪುಂಡು ಯಾನ್ ಮಲ್ಲ ಇವಾಗ ಡ್ರೀಮ್ ಜಾಬ್ ಇಂಕ ಅವು ಅವಡು ಎಲ್ಲಿಯೊಪ್ನಾಗ ಆಕ್ಚುಲಿ ಅದು ಮಸ್ತ್ ಪಾಪ ದಾಲ ಗೊತ್ತು ಪುಜಿ ಅಂಡ ಇನ್ನೊಂದು ಉಪ್ಪು ಅಂಚ ಅವಡು ಇಂಚ ಅವಡು ಅಂಚ ಯಾನ್ ದುಂಪ ಅನ್ನೋದು ಯಾನ್ ಪೊಲೀಸ್ ಅವಡು ಇಂಕ ಪೊಲೀಸ್ ಅವಡು ಆತೊಲಿ ಬಟ್ ಇತ್ತೊಲೆ ಇರೋಟಿಗೆ ಇಂಟರ್ವ್ಯೂ ಇತ್ತು ಓಕೆ ಅಂಚ ಇಂಕ ಪೊಲೀಸ್ ಅವಡು ಮಾರೆ ಅಂಚ ಕಳ್ಳಿರಂಪುರ ಪತ್ತೋಡು ಚೇಸಿಂಗ್ ಅಂಚ ಮೂವಿ ಮಾಡುತ್ತದೆ ಅಂಚ ಒಂಜಿ ಇರೆಗ್ ಎಲ್ಲಿ ಅಪ್ಪನಾಗ ಒಂಜಿ ಎಲ್ಲಿ ಬಾಲ ಅಪ್ಪನಾಗ ಒಂಜಿ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಅಂಚ ಪೋನಾಗ ಒಂಜಿ ಡ್ರೀಮ್ ಜಾಬ್ ಅನ್ ಬೈಕನ ದಾಲ ಉಂಟ actually ತುಂಬಾ ಆಕ್ಟಿಂಗ್ ಇಂಟ್ರೆಸ್ಟ್ ಇತ್ತು ಹೆಂಗ್ ಪಣ್ಣ ಮೇಕಪ್ ಮಲ್ಪುನ ಲಿಪ್ಸ್ಟಿಕ್ ಪಣ್ಣ ಬೊಕ ಡ್ರೆಸ್ ಪೂರ ಮ್ಯಾಚಿಂಗ್ ಪಣ್ಣ ಮಸ್ತ್ ಇಷ್ಟ ಹೆಂಗ್
ಸಂಚೆ ಎಲ್ಲಿರ್ದಿಂಚಿನ ಆಕ್ಟ್ರೆಸ್ ಆವಡ್ ಬಂದಿತ್ತನ್ ಬೊಕ ನಡುವಟ್ಟು ಇಲ್ಲ ದಾದ ಪನ್ ಪೇರ ಗೊತ್ತಿತ್ತು ಜಿ ನಡುವಟ್ಟು ಬೇತೆ ಪೂರ ಬರ ಒಂದಿತ್ತು ನಾ ಪೈಲಟ್ ಹಾಕ ನಮ್ ಬೊಕ್ಕ ಅಂಡ ಐಕ್ ಮಸ್ತ್ ಕಂಜರ್ ಲವ್ ಅಂಜು ಪೈಲಟ್ ಹಾಕ ಅತ್ತ ಐ ಕಲ್ಪನಿರಾತ್ ಐಕ್ ವರ್ಷ ಏರ್ ಅಷ್ಟೇ ಸಾಕಂದಂಗ ಬೊಕ ಆತನ ಪಿಯು ಬಂದಾಗ ಆಫರ್ ಬರ್ತೇನೆ ಸೊ ಅಡಿಗೆ ಯೂ ಟರ್ನ್ ಲೆಕ್ಕ ಫಸ್ಟ್ ಆಫರ್ ವಿತ್ ಬೇಬಿ ರಂಬಾ ರೊಟ್ಟಿ ತುಂಬ ಬೇರೆ ಆಫರ್ ಇದೆ ಪಣ ಇಂಜ ನಾರ್ಮಲ್ ಶೂಟ್ ಆರ್ ಮಾಡೆಲಿಂಗ್ ಶೂಟ್ ಆರ್ ಫೋಟೋ ಶೂಟ್ಸ್ ಇದು ಸಮಥಿಂಗ್ ಲೈಕ್ ದಟ್ ಐ ತುಂಬ ಇಜ್ಜೆ ರಂಬಾ ರೊಟ್ಟಿ ಇಸ್ ದ ಫಸ್ಟ್ ಪ್ರಾಜೆಕ್ಟ್ ರಂಬಾ ರೊಟ್ಟಿ ಮತ್ತೆ ಓಕೆ ಡನ್ ಸೊ ಗೊತ್ತಾನತ್ತೆ ಫಸ್ಟ್ ಅದು ಪೈಲಟ್ ಆಯ್ತರಿಗೆ ಕಲ್ಪರ್ ಜಾಸ್ತಿ ಬಂದು ಬೊಕ್ಕ ಒಂದಾಯರ್ಗೆ ಅವಾಯರ್ಗೆ ಲಾಸ್ಟ್ ಬತ್ತಿನ ತಿರ್ಗದ ಸೇಮ್ ಡ್ರೀಮ್ ಜಾಬ್ ಎಂದು ಬಂದ್ರಿ ಸೊ ಅದೇನೆ ಬತ್ತೇರೆ ಸೊ ದಟ್ಸ್ ವಾಟ್ ವಿ ನೀಡ್ ನಮಕ್ ದಾದ ಇಷ್ಟೊಂದು ಆ ಫೀಲ್ಡ್ ಇಟ್ಕೊಂಡ ಅಂಚನೆ ಪೋಂದು ಖುಷಿ ಇಟ್ಟಪ್ಪ ಅಂಡ್ ಓಕೆ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ Chirashree Anchan ಆರ್ನ ಲೈಫ್ ಪೀರಿಯಡ್ 8 ವರ್ಷ ಅದಕ್ಕೆ ಏನು ಜಿ ಆಫ್ ಕೋರ್ಸ್ ಕ್ಯಾಮರಾದ ಕೇಂದ್ರದಲ್ಲಿ ಪಂತೇರ ಮಲ್ಲಪ್ಪಿ ಮಾತ ಸೊ ಆರ್ನ ಲೈಫ್ ಪೀರಿಯಡ್ ಕ್ರೇಜಿಯಸ್ಟ್ ಥಿಂಗ್ ಮಲ್ದಿನ ಪಂಡ ದಾದ ಕ್ರೇಜಿಯಸ್ಟ್ ಥಿಂಗ್ ಒಂಜಿ ಮರ್ಲ್ ಫುಲ್ ಮಸ್ತ್ ಮಲ್ದರ ಒಂದು ನನಗೆ ಕ್ವೆಶ್ಚನ್ಸ್ ಪೂರ ಬೈದನ್ ಕೆಲ ಮಾತ ಕೇನು ಲಗೇಜ್ ಐ ಥಿಂಕ್ ಕಾಲೇಜ್ ಇಟ್ ಸರ್ ನಾ ಮಂಡಿಗೆ ಆರೆಂಜ್ ತಕ್ಕದಿನ ಓಲ್ತೆ ಕಾಲೇಜ್ ನಂದು ಗೋವಿಂದ ಅಸ್ತ ಫಸ್ಟ್ ಆಫ್ ಆಲ್ ಪನೋಡ ಮೇರ್ ಆಕ್ಚುಲಿ ಎನ್ನ ಸೀನಿಯರ್ ಓಕೆ ಎನ್ನ PU ಟೈಮಡ್ ಎನ್ನ ಸೀನಿಯರ್ ಸೊ ಅಪ್ಪ ಅಂತಿತ್ತು ವಿ ಲವ್ ಮಾಡಿತ್ತು ಸೊ ಎನ್ನ ಸೀನಿಯರ್ ಅಪ್ಪಗ ಆಲ್ಮೋಲ್ ಪನಂದಿತ್ತು ಇತ್ತೆ ಶೋರ್ಟ್ ಉಲ್ಲದ ಸೊ ಓಕೆ ಆಕ್ಟ್ರೆಸ್ ಲಾತಿರ ತಮ್ಮ ಸ್ವಲ್ಪ ಪಾತೆಲೊಂದಿತ್ತಾರೆ ಈ ಆಟಿಟ್ಯೂಡ್ ತಸ್ಕೊಂಡಿರ್ತೀನಿ ಅಂದ ಅಪ್ಪಗ ಮೇಲೆ ಫುಲ್ ಆಟಿಟ್ಯೂಡ್ ಮೇಲೆ ತೆಲ್ತನೆಲ್ಲ ತೆಲ್ಪು ನಿಂಚ ಅಪ್ಪಗ ನಮ್ಮಡ ಪೂರ ತೆಲ್ತೊಂದಿತ್ತಾರ ಬೊಕ ಈ ಪಿಯೋಡ್ ಪುನಗೆ ಫ್ರೆಶರ್ ಆತ ಬೈದಿನ್ ಸೊ ಇನ್ನ ಫ್ರೆಂಡ್ಸ್ ಪೂರ ಬಂದಿದೆ ಶೋಕುಲ್ಲ ತಾಯಿಪ ಈರಪ್ಪಗ ಫುಲ್ ಟಾಲ್ ಪೂರ ಇತ್ತಾರತ ಇತ್ತಲ್ಲ ಇತರ ಟಾಲ್ ಅದ್ರ ಪಟ್ ಈ ಟಾಲ್ ಆದಂಚ ಶೋಕ್ ಇತ್ತಾರ ಸೊ ಅಂಚ ಪೂರ ಬಂದಿತ್ತ ಬೊಕ ತೆಲ್ತನೆ ತೆಲ್ಪುಜಿ ಜನ ಪೀರ ಆ ಪಿಯೋಡ್ ಅಂತ ಅಂಚನೆ ಇತ್ತ ಪಣ ಮಸ್ತ್ ಜನ ತೆಲ್ಪನ ಎಂಕ್ಲ ಆದಂತ ಅದ ತೆಲ್ಪೊಡಕ್ಕೆ ಅಪ್ಪನ ಆತ್ಲ ಪೊಣ್ಣಲ್ ಫ್ಯಾನ್ಸ್ ಅದಕ್ಕೆ ಪುಗರೇನಿದೆ ಸೊ ಅಂಚ ಈ ರೀತಿ ಪನ್ಪುಂದದ ಆಕ್ಚುಲಿ ಅಪ್ಪಗ ಪೊರ್ಲು ಇಜ್ಜೆ ಬಂದನ ಇದೆಲ್ಲ ಪೊರ್ಲಲ್ಲ ಅಪ್ಪಗ ಒಂಚೂರು ಪನ್ನಿಯ ನಂಗೆ ಗೊತ್ತಾವಡತ್ತ ಅಂಚ ಸೊ ಅಪ್ಪಗ ಅಂಚ ಸೊ ಒಂಜಿ ಹಿಂಟ್ ಕೊರ ಸೊ ಬೇಸಿಕಲಿ ಸರ್ ನ ಮಂಡೆಗೆ ಆರೆಂಜ್ ದಕ್ಕಿನ ಒಂದು ಪಿಯೂಡ್ ಆತಿನ ಸೊ ಸರ್ ನ ಪುದರ್ ಬನೋಡೆ ಎನ್ನಿ ಆಕ್ಚುಲಿ ಆಗದ ನಮಗ ಸರ್ ಇರ್ತೀನಿ ಈ ರೋ ಟ್ರಿಪ್ ಬೈಜ ಸೊ ಹೌದಲ್ಲ ಸೀನ್ ಆತಂದ ಈಜಿ ನಮ್ಮ ಓವ ಟ್ರಿಪ್ ಹೋದಿರ್ತೀನಿ ಓಕೆ ಅಂಬೈಜನ I think of second PU ದಾಗ ಮಾತಾಡ್ತೀನಿ ನಾನು ಫಸ್ಟ್ PU ದಾಗ ಇಂಚಿ ಫಸ್ಟ್ PU ಸೆಕೆಂಡ್ PU ಒಟ್ಟಿಗೆ ಅದನ್ನ ಇತ್ತನ್ ಯಾನ್ ದಾದ್ನ ಇಂಚ ದಕ್ಕೊಡ ಪನ್ನಗ ಆರ ಪಕ್ಕ ಬರ್ತೀರ ಹೋಗೋದಾಗ ಮಂಡಿಗೆ ಕ್ಯಾಶುವಲ್ ಅದ ತಮ್ಮ ಯಾರು ಬಿಸತಿದು ಓಕೆ ಸರ್ ತಪ್ಪಿ ಬಂದ ಸರ್ ನಿಮ್ಮ ತಲೆಗೆ ಬಿದ್ದ ಆಯ್ತು ಮಂಡಿರೋ ಪೋಯೋ ಆರೆಂಜ್ ಅಂಡ್ ಟ್ಯಾಂಡಿ ಪಾಪ ಮಂಡೆ ಬರಿಂಡಿ ಸರ್ ತೂಂದಿರ್ತಾಡ ಒಂದು ಲೈಕ್ ಅಂಡ್ ಕಮೆಂಟ್ ಮಾಡ್ತಾರೆ ಸರ್ ಫೇವರೇಟ್ ಸ್ಟೂಡೆಂಟ್ ಅಂತ ಇಲ್ಲ ಫೇವರೇಟಾ ಯಾರು ಏನು ಫೇವರೇಟ್ ಅತ್ತು ಪ್ಯೂಡ್ ಅಂದತ್ತ ಪೂರ ಫೇವರೇಟ್ ಏನನಿ ಯಾರು ಪುಗರ್ನ ಪಂಡ ಒಂದೇನ್ ಪಂತೇರು ಸೆಲ್ಫ್ ಪುಗರಿಂಗ್ ನಮ್ಮ ತುಳು ಶೋ ಸೆಲ್ಫ್ ಪುಗರಿಂಗ್ ಯಾ ಸೊ ಓಕೆ ಸೊ ಬೇಸಿಕಲಿ ತಿಂಗಳು ಪಾತ್ರ ಅನ್ನೋದು ಸೊ ಜೀವನ್ ಶೋಕ್ ಇತ್ತು ರೇಗು ಸ್ಮೈಲ್ ಮಾಡ್ತಾ ತಿಳ್ತೊಂದಿತ್ತು ಜರ ಅಂಚ ಆ ಮಾದ ಸೈಡ್ ಇದ್ದಿತ್ತು ಒಂಜಿ ಕ್ವೆಶ್ಚನ್ ಸೊ PU ಟೈಮ್ ಇಡ್ ಆರ್ ಸ್ಕೂಲ್ ಟೈಮ್ ಬರ್ಚು PU ಟೈಮ್ ಇಡ್ ಕ್ರಶ್ ಇತ್ತು ಚಿರಶ್ರೀ ಅಂಚನ್ Hey, crush is like not love or something. Crush. Hey, show kulle mara. Hey. Crush dina change avandu. Ancha onje crush undu pujitare. Ancha specific ah. Ay show kulle. Yanje nin mara. Tentu pugari irutte. Ennane kudarde. Perre pande ennadaje footage tikkondi enni ni. But dinakkonji change. Kettis. Mallet moving on. Okay. Actually, in the mast jana ಕೇಂದ್ರ ಚಿರಶ್ರೀಗೆ ಕ್ರಶ್ ಇತ್ತಂದ ಕೇನ್ PU ಟೈಮ್ ಅಪ್ಪುಲ actually ಏನೊಂದು ಪೇರು ಎನ್ನನೆ ಕ್ರಶ್ ಇತ್ತಂದ ಆಲೆಗೆ ಡೈರೆಕ್ಟ್ ಕೇಂದ್ರ ಅದ ಶೋರ್ಟ್ ಆನ್ ಬಡ ಕೇಂದ್ರ ಅಂಜ ಮಸ್ತ್ ಮೆಸೇಜಸ್ ಬೈದನ actually and ಎನ್ನ ಪುದರ್ಲವ ಅನಚ ಬಂತೆ ಏರ್ ಯಾಂಕಿ ನಿನ್ನ ಪನಚಿ ಜಸ್ಟ್ ಇಂಚ ನಾರ್ಮಲ್ ಶೋರ್ಟ್ ಕೇನ್ ಚಿರಶ್ರೀ ಕ್ರಶ್ ಇತ್ತಂದ ಏರ್ಲ ಅಂಚ ಸೊ ಗೊತ್ತಾನದ ಆನ್ಸರ್ ದಿನ ಕೊಂಚ ಚೇಂಜ್ ಆಗಿದೆ ತನಗೆ ಕ್ರಶ್ ವೇತದಲ್ಲತ್ತು ಕ್ರಶ್. So okay, moving on to the next question. Okay, so ireg onji inirದಿಂಚಿ ಒಂಜಿ ವರ ಅಂದ ಬನಲ್ಲಿ ಅವೇನ್ ಬೋರ್ಡ್ ಅಲ್ತ ಆಪೋಸಿಟ್ ಲಾ ಬನಲ್ಲಿ ಸೊ ireg ಒಂಜಿ ಆಪ್ಷನ್ ಕೊರ್ಪೆ inirದಿಂಚಿ ಇರು ಒಂಜ ಗುಟ್ಟುಡೆ ಮೆಲ್ಲನೆ ಪಾತಿರ್ಲಕ
or jor kalkade paatirlaka idi life time iru Reddit good today paatirali one option kudonji da gothuntu I chose this number 2 undua olla any place I don't mind anda itonji library poyaru or market udullaru babu ಯಾನಂಚಿನ ಕಾಲ್ಕದಿನ ಕೆಲವ ಇಂಚೆ ಕಾಲ್ಕದಿನ ಮಾರ ಕೆಲವರು ಫುಲ್ ಸೈಲೆಂಟ್ ಅನ್ನಾಗ ಜೋಡ್ ಪಾತಿರ್ನ ಪರ ಮಸ್ತ್ ಅವರು ತಸ್ಪಾಯ ಯಾನದ ತಸ್ಪಾಯ ಮಾರಿ ಈ ತರ ನಾಚಿಕೆಟ್ಟಿದೆ ಕಂಟೆಂಟ್ ತಿಕ್ಕೊಂಡು ಟ್ರೈ ಮಾಡ್ತಂದಿಲ್ಲ ಕಂಟೆಂಟ್ ತಿಕ್ಕೊಂಡು ಟ್ರೈ ಮಾಡ್ತಂದಿಲ್ಲ ಕಲ್ಕೊಂಡಿದ್ದೀರಾ ರಾತ್ರಿ ಹೊರ ಪಾತಿರ್ಗನಾ ಓಕೆ ಹೊರ ಪಾತಿರ್ಗನಾ so the scene is actually engulu okay PU senior junior and must time bokka tikkina actually so how we'll greet each other and joru matra ಈರೆ ಹೊತ್ತು ಜೋಡು ಆತರ ಇದು ಮೆಲ್ಲ ಏ ಅಜ್ಜಿ ಚಿಚ್ಚಿ ಚಿಂಚಿ ಮಾಡ್ತಾರೆ ಚಿಂತೆ ನೋ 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 ಕಲ್ಕೊಡಿರು ಓಕೆ ಅವು ಡಿಲೀಟ್ ಮಾಡಿ ನೋ ಡಿಲೀಟ್ ಅಂಡ ನಮ್ಮ ಎಡಿಟರ್ ಭಯಂಕರಲ್ಲ ಪಾಡನೆ ಪೂರ ಹೋಯ್ತು ಎನ್ನ ಕಲ ಓಕೆ so start so first time meet on the after long time so around 5 years 5 years from now okay 5 years I work at meet time actually Vjjeevan oh and 5 years I work yeah so 5 years I work meet on the so enche paathiru ಒಂದು ಜೋರು ready here first one port Ensolari Sokana oh mare 2 year exam ಹೆಚ್ಚಿನ busy yana ira yan short busy yan illa lockdown ಯಾದ ಅವಸ್ಥೆ ಫುಲ್ ಬಿಸಿ ಆದಿತ್ತ ಜನರ ಚೇಂಜ್ ಆಗ್ತಾರೆ ಎಂತ ಚೇಂಜ್ ಆಗ್ತೀನಿ ಓಕೆ ನಾನು ಕ್ವೆಶ್ಚನ್ ಓಕೆ ಸ್ಟೇ ಟ್ಯೂನ್ಡ್ ಕ್ವೆಶ್ಚನ್ ಬರೋದು ನೆಕ್ಸ್ಟ್ ಸೀಕ್ವೆನ್ಸ್ ನೆಕ್ಸ್ಟ್ ಲೆಟ್ ಬರೋದು ಸೊ ತುಂಬಾ ಪ್ರೊಜೆಕ್ಟ್ ಪರಂದು ನೆಕ್ಸ್ಟ್ ಕ್ವೆಶ್ಚನ್ ಅಂಚಿಪೋಯಿ ನೆಕ್ಸ್ಟ್ ಕ್ವೆಶ್ಚನ್ ಇಸ್ ಓ ಮಿಲ್ಕರ್ ಓಡಿಸಿ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಪಂಡ Chirashree Anchan in movies tudupar in other videos ads advertisements item adu tudupar so in real life Chirashree Anchan incha as a person very simple homely coffee edde malper adil edde malper illadu bege malper aran kujal madatu yaronji personal assistant pavitra vandulle pavitra enna kujal sare unadu okay ancha mata then Chirashree Anchanage mara kadpona tupin panda bari ishta dayapanda itte pirad sound avandittadu ancha enku bega mugiple enku mara onja sound varpena tuodu yan morandi in chavene malpun lockdown kudu onja 1 week din chavene it actually ondo meme apna ande JCB da tupana pura avandittanu nana Chirashree nan inja tupana side mara inja bora pun bokadane malpun ade mara kadpona sakulu naven kudu tupin nana battunada By2Coffee with VJ Jeevan weekends full on masti tuondo play and yeah main episode 2 ver dada mata paardire paartirde so satya editor tude share malpunave tude oh ancha anchondu oh like interview purat popade so ink links kada purna yampa shopan mal tutin full interview oka pura okay na pura share malpande ode popper yenel surat kande hala tag malpora irin block malpora oh ಒಂದು ಪರ cut so yes Chirashree Pinky and Anchan so moving on to the next session that is actually the audience questions okay. Your favorite adandu mast kaatondittirla adu questions kelidere panle Vjjeevan panle so I was like ijji bokka gotta bokka reveal ಮಾಡ್ತಾರೆ so your favorite session so moving on to the first question okay. So first question batadada panda Shweta Santosh kendere okay. Shweta ka kendere so the question is when is our doll getting married Chirashree Anchan madme ya papa ande onji question mast time unde mast question la same by them madme apa peru so 4 years 3-4 years from now Chirashree Anchan is getting married and I got 1 year she's getting twins and after 10 years yanu deillage batadu jokal nottige 10 varshada jokal nottige Chirashree Anchan ara kandanin kulladu By2Coffee with VJ Jeevan tirtadu sponsors na list okay plan padagana
ಅಪ್ಪಣ್ಣ ರೆಡಿ ಇಲ್ಲ ಟ್ವಿನ್ಸ್ ಗೆ ಈಚೆ ಟ್ವಿನ್ಸ್ ಇಲ್ಲ ಯಾ ಬಾಯಿ ಓಪನ್ ಮಾಡ್ಬಿಟ್ಟು ಬಾರಿ ಹುಷಾರಿಲ್ಲ ಗೊತ್ತಾಡ ಎತ್ತಿಲ್ಲ ಬಾಯಿ ಓಪನ್ ಮಾಡ್ತಾಂಡಿ ಟ್ವಿನ್ಸ್ ಗೆ ರೆಡಿ ಇಲ್ಲೇರ ಓಕೆ so okay moving on to the next question. So next question is next movie for one simple question. ಐತೆ ರವಿ ಬಸ್ರು ಸರ್ ಒಂದು ಪ್ರಾಜೆಕ್ಟ್ ಮಾಡ್ತಂದ್ರೆ ಕನ್ನಡ ಸೊ ಅವತ್ತೆ ಶೂಟಿಂಗ್ ಒಂದು ಮೂವಿ ಟೈಟಲ್ ಈಜಿ ಟೈಟಲ್ ಲಾಂಚ್ ಮಾಡಿದ್ರು ಹೀರೋ ಸೌರಭ್ so okay nice next movie kannada ಬರೋದು so basically kannada Chirashree Anchan ತೂಯರಗಲ್ಲ so kannada ತುಳು ಬರ್ದು ಬೇತೆ ಇಂಡಸ್ಟ್ರಿ ಇಲ್ಲ Chirashree Anchan ಆಕ್ಟ್ ಮಾಡ್ತಂದಿದ್ದಾರೆ and ಮಲ್ತದೇರ್ so ಐತ ಬಗ್ಗೆ ಅಂಜೆ ಬೊಕೊಂಜಿ ರಿಲೀಸ್ ನೋಡು ಕಲಿವೀರಪ್ಪ ಮೂವಿ okay which language ಕನ್ನಡ ತುಳು ತಮಿಳ್ ತೆಲುಗು ನಾಲಾಡಿ ನನ್ನ ಒಂಜಿ ಆಂಡ ಪಂಚಭಾಷಾ ತಾರೆ ಬಂದೊಂಜಿ ಟೈಟಲ್ ದಿಕ್ಕು ಅಪ್ಪ ಒಂಜಿ ಗ್ರ್ಯಾಂಡ್ ಶೋ ಕೂಡ ಮಾಡ್ಬೋದು ಅದು ಅಂತ ಡನ್ನ ಎನ್ನ ಶೋ ಬರ್ಪೇರ ಬರೋಡ್ಡೆ ಬರಂದ ಓಡೆ ಆಪ್ಷನ್ ಬರೋಡ್ಡೆ ಸೊ ಯಾ ನಂಜಿ ಓ ಲ್ಯಾಂಗ್ವೇಜ್ ಒಂಜಿ ಥಿಂಕ್ ಮಾಡ್ದಾರ ಆಕ್ಚುಲಿ ಮಲಯಾಳಂ ಮಾಡಿ ಆಫರ್ ಬರ್ತಿತ್ತು ಲಾಕ್ಡೌನ್ ಸ್ಟಾರ್ಟ್ ಅಪ್ ಇನ ದುಮ್ ಸೊ ಆಲ್ಮೋಸ್ಟ್ ನಾವು ಪೋರ್ ಎಂದಿತ್ತ ಅಪ್ಪ ಲಾಕ್ಡೌನ್ ಬರ್ತು ಸೊ ವಾಸನ ಇತ್ತ ಇನಿ ಕುಲೊಂದು ಪಂಚಭಾಷಾ ತಾರೆ ಒಂಜಿ ಟೈಟಲ್ ಇತ್ತು ಅಂಡ್ ಮಲ್ಲೆ ಜೆನ್ ಕೂಡ ಕಂಟೆಂಟ್ ತಿಕ್ಕೊಂಡು ಬರ್ತಾರೆ ಒಂದು ದಿನ ಐ ಬೊಕ್ಕ ಇತ್ತ ರೆಡ್ ಆಫರ್ ಆಕ್ಚುಲಿ ಬರ್ತದ ಯಾನ್ ಬರ್ತಿನ ಕಾಲ್ಗುಣ ಇತ್ತ ನೆಕ್ಸ್ಟ್ ತೂಕ ಅವು ರೆಡ್ ಮೂವಿ ಓ ಲ್ಯಾಂಗ್ವೇಜ್ ಇದೆ ಒಂಜಿ ಐ ಥಿಂಕ್ ತಮಿಳ್ ಬೊಕೊಂಜಿ ಕನ್ನಡ ತಮಿಳ್ ಅಂಡ್ ಕನ್ನಡ ಓಕೆ ನಾನೈತೆ ಕನ್ನಡ ಕುಲ ಕೂಡ ಬರ್ಕೊಂಡು ಪಂಡೆ ತೂಕ ಪಂಚಭಾಷೆ ತಾರೆ ಎನ್ನ ತ್ರುಟ್ ಮೀ ಆವೇರ ಲೆಟ್ಸ್ ಸಿ ಗೊತ್ತು ಪಂಡ್ರೆ ಆಗುದು ಎನ್ನ ಭಯಂಕರ ಕಾರ್ಮಿಕ ಅಂದೆ okay moving on to the next question. Chirashree Anchan childhood yette enchettana and childhood only best memory erkendir panda Nafiza Juwairia. I think I have pronounced it right your name. ಚೈಲ್ಡ್ಹುಡ್ ಮಸ್ತ್ ಉಪಾದ ಇರ್ತೀನಿ ಪೋಖರಿ ಮಸ್ತ್ ಜೋರ್ ಇತ್ತೆ ಪಾಪ ಅವಕ್ಕೆ ನಮ್ಮಡಿಗೆ ಆಕ್ಚುಲಿ ನಾನು ಥಿಂಕ್ ಮಾಡೋದಲ್ಲ ಅದನ್ನ ಮಮ್ಮಿ ನಂಜಿ ಕುಲ್ಲ ಅದಂಜಿ ಅಡ್ಡು ಪಾತ್ರ ಕಂದಾರ ಒಪ್ಪೊಂದು ಇಜ್ಜೇರು ಒಪ್ಪಿ ಎರಡ ಐ ಹೋಪ್ ಬೊಕ್ಕದ ಸ್ಕ್ರೀನ್ ತೋಜನಿಕ್ಲೆ ತೋಜರ ತಿಕ್ಕೊಂಡು ಅದನ್ನ ಅಮ್ಮಡಕಲ್ದು ಪಾತ್ರ ಗೊಂಜಾತಿ ಚಿರಶ್ರೀನ ಸೀಕ್ರೆಟ್ಸ್ ಮಾತಾ ಓಕೆ ಸೊ ಪೋಖರಿ ಜನ ಅಂಡ್ ಮಸ್ತ್ ಪೋಖರಿ ಇತ್ತೆ ಗೊತ್ತು ಜಂಕ್ ಮಸ್ತ್ ಪಾಪ ಅವು ಬಕ್ಕಮ್ಮ ಬಂತೇರ್ರಿ ಮಲ್ಪೇರ್ರಿ ಐ ಡೋಂಟ್ ನೋ ತೂಕ ಅಂಡ್ ಬೆಸ್ಟ್ ಮೆಮೊರಿ ಒಂಜಿ ಓಲಾಂಡದ ಪಿದೆ ಪೋತಿನ ಆದುರ್ತು ಅವರ ಡ್ಯಾಡ್ ಅಂಡ್ ಮಮ್ಮಿ ಆ ಪಂಡಲೊಂಜಿ ಬಾಳೆ 9th ಉಡುಪುನಾಗ ಐಕೊಲ್ಲ ಮೈಸೂರು ಟ್ರಿಪ್ ಹೋದಿತ್ತ ಮಮ್ಮಿ ಅನ್ನ ಡ್ಯಾಡಿ ಪೋರ So okay, into childhood ಬಗ್ಗೆ ಪಾತ್ರ ಒಂದಿಲ್ಲ ಚೈಲ್ಡ್ಹುಡ್ ಬಗ್ಗೆ ಒಂಜಿ ಎನ್ನ ರಿಸರ್ಚ್ ಟೀಮ್ ಒಂಜಿ ಇನ್ಫಾರ್ಮೇಶನ್ ಕಲೆಕ್ಟ್ ಮಾಡ್ಲ ಸೊ ಒಂಜಿ ದಿನ ಚಿರಶ್ರೀ ಒಂದು ಮಾತ ಆಕ್ಚುಲಿ ನಾರ್ಮಲ್ ಇಂಟರ್ವ್ಯೂಸ್ ತಿಕ್ಕುಜಿ ಬಿಕಾಸ್ ಒಂದು ಮಾತ ಇನ್ಸೈಡ್ ಸ್ಟೋರಿ ಇನ್ಸೈಡ್ ಬಂದ ಡೀಪ್ ಇನ್ಸೈಡ್ ಸ್ಟೋರೀಸ್ ಎಲ್ಲಿಯ ಸೊ ದಾದ ಬಂಡ ಒಂಜಿ ಟೈಮ್ ಮಾಡಿ ಎಲ್ಲಿಯಪ್ಪ ನಾಗೆ ಚಿರಶ್ರೀ ಐ ಥಿಂಕ್ 4th or 5th ಆ ಟೈಮ್ ತೋಜೋಡು ಕರೆಕ್ಟ್ ಆಗುತ್ತೆ ಆರ್ಪನಾಗೆ ಆ ಟೈಮ್ ಒಂಜಿ ಮದ್ಮೆಗೆ ಹೋದಿತ್ತರ್ಗೆ ಮದ್ಮೆದವಳು ಚ್ವಿಂಗಮ್ ಬೋರ್ಡ್ ಒಂದು ಬಾರಿ ಚ್ವಿಂಗಮ್ ಬೋರ್ಡ್ ಒಂದು ಬಾರಿ ಒಂದು ಮಲ್ದೇರ್ಗೆ ಅಮ್ಮೆರಡ ಪಪ್ಪಡ ಚ್ವಿಂಗಮ್ ಬೋರ್ಡ್ ದಾಯಪಣ ಮೇರ ಥಿಂಕಿಂಗ್ ದಾದ ಬಂಡ ಜನಕುಲು ಇರತ್ತ ಅಮ್ಮೆರ ನೆರ ಚ್ವಿಂಗಮ್ ದಿತ್ ಕೊರ್ಪೇರು ಎಂದು ಬಟ್ ಸೀನ್ ಅಂಪೇರಾರು ಹೌದಾದ ಒಂಜಿ ಮದ್ಮೆ ಪೋದಿತ್ತೆ ಸೊ ಯಾನ ಅಣ್ಣ ಪೊಚ್ಚುಂಗಮ್ ಕಂದೋಡ್ ಬಂದ ಸೊ ಡ್ಯಾಡಿ ಪಂಡರ್ ಇಜ್ಜಿ ನಿಕ್ಕ ಬೋಡಂಡ ಈ ಬೋದ್ ಕಂದ ಅಂತ ಐಕೆ ಅನಿಜ್ಜಿ ಹೆಂಗ್ ಕಿತ್ತೇನೆ ಬೋಡು ಬೊಕ್ಕ ದೆತ್ಕೊರ್ಪೆ ಪಂಡೆ ಐಕೆ ಪಂಡಿ ಇಜ್ಜಿ ಹೆಂಗ್ ಕಿತ್ತೇನೆ ಅವ್ರು ಬಂದು ಅಂದ ನೀ ಚುಂಗಮ್ ಬೋಡ್ ಅಂತ ಅದಕ್ಕೆ ತೊಂಪೋಯ್ ಚುಂಗಮ್ ಕೊರ್ಪೆ ಬಲ್ಲ ಪೂರ ಕೇಟ್ರಿಂಗ್ ಪೂರ ತೊಂದಿರ ಫುಡ್ ಕೌಂಟರ್ ಸ್ವಲ್ಪ ತಪ್ಪಲ್ ಬೋರ್ಡು ಚುಂಗಮ್ ಬೋರ್ಡ್ ಸಮ ಬೆರಿಕೆ ಪಾಟಲ್ಲ ಪಟಪಟನ್ ಬೋರ್ಡು ಚುಂಗಮ್ ಬೋರ್ಡ್ ಅಂಡ ಚುಂಗಮ್ ನಿಜಿ ದಾಲಿಜ ಬೋಡ ಶೀರ ಲೆಕ್ಕಂಡು ಬೋರ್ಡ್ ಶೀರ ಇಜಿಂಡಲ್ಲ ಮಧ್ಯದವರು ಬೋರ್ಡ್ ಇತ್ತಿಂದ ಓಕೆ ಎಂಚಿನ ಪಾತ್ರ ಒಂದಲ್ಲ ಕೂಡ ಒಂದು ವಿಷಯ ಅಲ್ಲ ಪನೋಡ ಬಟ್ ಸಮಥಿಂಗ್ ಮಾತಂತ ಪನ್ನೋಡ ಪಂದಿನೊಂದಿಲ್ಲ ಪನೋಡ ಒಂಜಿ ಭಯಂಕರ ಸ್ಟೋರೀಸ್ ಉಂಡು ಉದ್ದ ಪಂಡ್ರ ಬಣ್ಣ ಕುಡಂಜಿ ಎಪಿಸೋಡ್ ಶೂಟ್ ಮಲ್ಪೊಲೆ ಆಕ್ಚುಲಿ ಕ್ಯಾಂಡಲ್ ದ ಕೈ ಪಾರ್ದಿನ ಒಂಜಿ ಸ್ಟೋರಿ ಉಂಡು ಚಿರಶ್ರೀನ ಬಂದ ಸುದ್ದಿ ಬರ್ತನ್ ಸೊ ಇಸ್ ಇಟ್ ಟ್ರೂ ಸೊ ಐಟ ಗೊತ್ತಾವಣ ಎತ್ ಪೋಕ್ರಿ ಇತ್ತಿರ್ದು ಮುಂದು ಸ್ಟೋರಿ ಯಾರೇ ಪಾನ
and I think I was 3 or something appudu 3 years alitte illa posat paint maldi show painting pura ante poirakodu yan appaga un pura kaltondittina tappaga nama abcd 1 2 3 appudu yan show kodu pura bareditti gadi vatte bhaiya officer 3 years are full garravatti nana malpana panni incha kadidu kai candle the wax and 5 minutes ఒక బోర్డ్ గోడెడ్ కల్పన అదే ఒక బుక్ స్లేటెడ్ భరత్ కల్పన బదల్ మేర్ పొసత్ ఆని పెయింట్ ఆతిన వాల్ గు ಬರೆದ್ ದಿತ್ತೇರ್ಗೆ ಪಾಪ ಈರತ್ ಅಂಕಲ್ ಎಂಚಾವ್ ಪಾಪ ಎಲ್ಲಿರ್ತೀನ ಅದನ್ನ ಪಾಪ ಗೊತ್ತಾ ನಂದು ಸ್ಟೋರಿ ನನ್ನ ನೋಡು ಈ ಪಾಪ ಪಾಪ ಅನ್ನೋದು ನನ್ನ ಒಂದೇ ಆದ ಸ್ಟೋರಿ ಉಂಟು ಬುಡಂದು ಹೋಗುತ್ತೆ ಈ ಜನ ಮಸ್ತು ಪಾಪ ಓಕೆ ನೆಕ್ಸ್ಟ್ ಇಂಚನೆ ಕಂಟಿನ್ಯೂ ಮಲ್ಪ ಗೊಂಜಾತ್ ಸೀಕ್ರೆಟ್ಸ್ ರಿವೀಲ್ ಮಲ್ಪ ಗಮೇರ್ನ ಹನೊಂದು ವಿಲ್ ಮೂವ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಪಂಡ ಚಿರಶ್ರೀ ಅಂಚನ್ ಡೇಟ್ ಗೆ ಹೋಗ್ತಾರೆ ಏನು ಮಟ್ಟಿಲ್ಲ ಇಜ್ಜ ಪಂಡ ಕ್ವೆಶ್ಚನ್ ರಾಂಗ್ ಅಂಡ್ ಕ್ವೆಶ್ಚನ್ ಆಕ್ಚುಲಿ ಪಿದೈ ಪುರ ಪೋಪ ಜಾಸ್ತಿ ಪಿದೈ ಕೊಂಡದ ಮಮ್ಮಿ ಇಂಕ ಬೋಡಿ ಪಿದೈ ಕೊಂಡ ಓಡ್ತಿರ್ತಾರೆ ಓ ಡೇಟ್ ಕೊಂಡಲ್ಲ ಮಮ್ಮಿ ಬೋಡಿ ಡೇಟ್ ಕೊಂಡಪ್ಪೆ ಬಾಯ್ಸ್ ಕೀಪ್ ದಿಸ್ ಇನ್ ಮೈಂಡ್ ಡೇಟ್ ಗೆ ಕೊಂಡಲ್ಲ ಮಮ್ಮಿ ಎನ್ನ ಬಾರಿ ಚುಕ್ಕೋಡು ಪಂಡ ಚಿರಶ್ರೀ ಅಂಚನ್ ಪಾನೋದು ರೈಟ್ ಡೇಟ್ ಕೊಂಡಲ್ಲ ಟೈಮ್ ಒಂದು ಸೊ ಮುಜೆ 4 ವರ್ಷ ಉಂಡಲ್ಲ ನಾನು ಡೇಟ್ ಕೊಂಡ ಅಂಡ್ ಸೊ ಅಪ್ಪಗ ಇತ್ತಾರ ಡೇಟ್ ತಿಕ್ಕುನನೆ ಬಂಗ ಅಂತ ಡೇಟ್ ಕೊಡೆ ಹೋಗ್ತೀನಿ ಫುಲ್ ಬಿಸಿ ಏನೇ ತಿಕ್ಕಿ ಇಂಕ ಆಫ್ ಕೋರ್ಸ್ ಇರೆಗೊಂದು ನೋ ಪಂದಿಜ್ ತೂಕ ನನ್ನ ಪಂಚಭಾಷೆ ತಾರಾಯ ಬಕ್ಕ ನೋ ಮಿನಿ ಪಂಡರ್ ದೆನ್ ವಿಲ್ ಸಿ ಓಕೆ ಸೊ ಕ್ವೆಶ್ಚನ್ ರಾಂಗ್ ಅಂಡ್ ಕ್ವೆಶ್ಚನ್ ಇತ್ತಿನ ಆಕ್ಚುಲಿ ಡೇಟ್ ಗೆ ಹೋದಿತ್ತಡ ವಿಯರ್ಡ್ ಡೇಟ್ ಹೋಗಿತ್ತದು ಸೊ ಡೇಟ್ ಗೆ ಹೋತು ಜರ್ಗೆ ಅಂಚ ಪನೊಂದುಲ್ಲ ರೆಗ್ ಗೊತ್ತು ಸತ್ಯ ಓಕೆ ಸತ್ಯ ಆದುಪ್ಪು ಹಿಂಗ ಸತ್ಯ ಮಮ್ಮಿ ಡಕ್ಕೆ ಎಂದೆ ಕೊಟ್ಟ ಯಾರು ಆ ಫ್ರೇಮ್ ಗೆ ಬರ್ತೇಡ ಬಕ್ಕ ನೀ ಶೂಟ್ ಬ್ಯಾಂಗ್ಳೂರ್ ಒಂದು ಸೂಪರ್ ಮಾರ್ಕೆಟ್ ಗೆ ಹೋಗು ಜೊಟ್ಟಿ ಅಂಚ ತೆಂಗೋಡೆ ಮಮ್ಮಿ ಸೊ ಸೂಪರ್ ಮಾರ್ಕೆಟ್ ಗೆ ಡೇಟ್ ಗೆ ಬರ್ತದೆ ಸಮಯ ಪಂಡ ಪಿದೈ ಹೋಗು ಓ ಪೂಜೆ ಇಂದು ಒಟ್ಟಿ ಅಂಚ ಪಲ್ಲಕ ಲಾಸ್ಟ್ ವೀಕ್ ಬ್ಯಾಂಗ್ಳೂರ್ ಪಾರತ ಇಜ್ಜ that cut away having wrong information cut it okay so Chirashree Anchan mundu question mast jana kende mast panda mast jana so question the accent book baratina chinchadukku and ಒಂಜಿ ಜನ ಬರತ್ತಿನ ಬಾರಿ ಎಡ್ಡೆ ಬರೆದರೆ ಕನ್ನಡ ಬರೆದರೆ Chirashree Anchan ನಿಮ್ಮ ಸೌಂದರ್ಯದ ರಹಸ್ಯವೇನು ಏಕೆಂದಿನ ಪಂಡ ಸ್ವಾತಿ ಸಾಲಿ ಅಂತ ಎಂದರು ಗೊತ್ತಿಜ್ಜು ಯಾಂಬ ನೋಡ ಹೆಂಗ್ ಗೊತ್ತು ಆರ್ನ ಬ್ಯೂಟಿ ಸೀಕ್ರೆಟ್ ದಾದ ಪಂಡ ಆರ್ನ ಮಾಮ್ ಬಿಕಾಸ್ ಅರೆಡ್ದು ಪೊರ್ಲಾರ್ನ ಮಾಮ್ ಉಳ್ಳೇರು ಮೋನೆಗೆ ಬಂಕ ಅರೆಡ್ದು ಪೊರ್ಲಾರ್ನ ಮಾಮ್ ಉಳ್ಳೇರು ಆಂಟಿ ಶೋಕ್ ತೋಜೊಂದುಲ್ಲಾರು ಶೋಕ್ ಇಲ್ಲಾರ ಅವೇ ಬೊಕ್ಕವರ ವಿಡಿಯೋಗೆ ಬಲ್ಲೆ ಅವೇ ಒಂಜಿ ಶೂಟ್ ದೆಪ್ಪುಗ ವಿಡಿಯೋ ಲೆಪ್ಪರಿಗೋಸ್ಕರ ಇಂಪ್ರೆಸ್ ಮಲ್ಪುನೆ ಮಲ್ತ ಜಿಡ ಬತ್ಪು ಜೇರತ್ತ ಸೊ ಟ್ರೈ ಮಾಡ್ದೊಂದುಲ್ಲ ಬತ್ತೇರು ಸೊ ಎಂಡ ಮಟ ತೂಲೆ ಪನೊಂದು ಸೊ ಬ್ಯೂಟಿ ಸೀಕ್ರೆಟ್ ಗೊತ್ತಾಡದೆ ಒಂದೇ ಬ್ಯೂಟಿ ಸೀಕ್ರೆಟ್ ಸೊ ಹೆರಿಡೇಟರಿ ಬಂತಾರೆ ಅಮ್ಮರ್ದು ಬೈದಿನ ಅರೆಡ್ಲ ಬರ್ಲಿಲ್ಲ ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದ್ದು ಶ್ರೇಯಾ ಶಶಿಗೆ ಅಂದಿದ್ದಾರೆ ಸೊ ಐ ನೋ ಯು ನೋ ಹರ್ ಶೀಸ್ ಯುವರ್ ಫ್ರೆಂಡ್ ಸೊ ಕ್ವೆಶ್ಚನ್ ಬರ್ತದಾದ ಪಂಡ ಡು ಯು ರೆಗ್ರೆಟ್ ಸಮಥಿಂಗ್ ದಟ್ ಯು ಹ್ಯಾವ್ ಡನ್ ಇನ್ ಯುವರ್ ಪಾಸ್ಟ್ ಆರ್ not done in your life dala malpareg and aase itadu malde jar pandanda or dala already maltinekku dala unda avununde bejar avununde incha malpara ballitti nan pandu banke enondulle incha sudden ke ninne papuji na papuji anjar mast maldara gajini lekayam oh lady gajini of costalwood Chirashree Anchan nene paadagana title Lady Gajini of Coastalwood, Chirashree Anchan. Panchabhasha Tara, very soon. Panchabhasha Tara, very soon. Lady Gajini. Tara natti ata. It actually indu tikadalla dalla. Incha fans on leppuna power star ancha pura undade anchi irege. Ijji, but I think Smiling Queen on the Vonji fan page. Nice. Fan page undu Smiling Queen Chirashree Anchan. Nice, Smiling Queen. I didn't know it. Nikole choose monthly na Smiling. This is Smiling Queen. Smiling. Hey, that smile at them. I'm not even a competition man for your smile. That one per. Kita tu here there la. More gubbe. Okay, that. Smile at them. Alladu. Yan panni.
ಯಾ ಕೊರಿಯತಿರ ಲೇಡಿ ಗಜಿನಿ ಆಫ್ ಕೋಸ್ಟಲ್ ವುಡ್ ಇಟ್ ಇಸ್ ಡಿಫರೆಂಟ್ ಅದನ್ಸ್ ಇದು ನಾಟ್ ಇರಕ್ಲ ಬರ್ತದೆ ಶೂಟಿಂಗ್ ಅಲ್ಲೇ ಪಾಯ ಲೇಡಿ ಗಜಿನಿ ಮಾರು ಸ್ಕ್ರಿಪ್ಟ್ ಮೇಲೆ ಗಡಿ ಗಡಿ ಮಾಡೋದು ಡಯಲಾಗ್ ಗಡಿ ಗಡಿ ಮಾಡೋದು ರೈಟಿಂಗ್ ಕಾಂಪ್ಲಿಮೆಂಟ್ಸ್ ತೆಕ್ಕೊಂಡೆ ಇಪ್ಪದ and yeah ಐತರಿಗೆ ಪಾನೋಡೆ ಆನ್ ಟೈಮ್ yes on time script takes mata it Chirashree is perfect and pugara balle actually na short mariyadi deppodu and gammat malpodu but pugara oda happen because 9:15 ready ayara pante 9 o'clock ready adu kulda atte 8:45 ready adu kulda coffee bar pe chatta almost 2 hours wait malpairing nana bokke england wait malpa beru pande gottundu next mini episode shoot anada so I don't pakka nigren wait malpa I don't know wait malpaga pandu incha plan mada pardu nalti mincha panandu moving on to the next question so next question dada panda auntie ne edur kenu legottu ji pappara ijja so question is wrong I don't know auntie ne edur ijji panandulla I know it very well auntie na hide malpariji anda okay so question is wrong Shreya kende so arke endu podandu dada adu poo bandu inyan so have you ever drunk and texted your ex or BF on the cane there? Hey, drunk one text malpona porich. Drunk mal cheppune. Iji. Biddalu sikki biddalu. I malpona pura dalej because yan mummy anna aikulu like even practice modane aikulu ottige popa. So aven pandere so next question the pakka popane which is the last lie that you have told? Unde banle itte banne andu wow parpulinda andu ಎಲ್ಲರಪ್ಪ ಗಡೆ ಯಾರೇ ಕ್ಯಾಡೆ ನಂದಿ ಕಂಟಿನ್ಯೂ ಕೊರ್ನಿ ಅಡೆಗೆ ಕೊರ್ನಿ ಅಲ್ಲ ಪಂಡೆ ಅಂದಿಗೆ ಕೇನೊಚ್ಚು ಪಂಡೆ ಪಿರಾ ಕುಜಾಲ್ ಬರಿಂದ ಸರಿ ಮಾಡ್ತದೆ ಪವಿತ್ರ ಕುಜಾಲ್ ಸರಿ ಉಂಡತಾ ಪವಿತ್ರ ಎನ್ನ ಕುಜಾಲ್ ಸರಿ ಉಂಡದೆ ಮೇರ್ನದ್ರ ಕುಲ್ಲೋಡೋಣ ಅಂತ ಸರಿ ಕೊಡೋಣ ಅತ್ತ ಅಂಚು ಒಂದು ಲೈಟ್ ಜಾಸ್ತಿ ಬಾರ್ದಾರ ಅರ್ಧಾನ ಅಂಚು ನಾನು ಸಂತೋಷ ಲೈಟ್ ಪೂರ ನಾಡದ ಯಾನ್ ಇಂಚ ಇಂಕ ಪಾಡೋಡೆ ಹಾಪುಂಡು ದಾದ ಅಂತ ಓಕೆ ಸೊ ಮನುಷ್ಯರು ಬನ್ನಿವಾಗ ಸುಳ್ಳು ಅಂತ ಮನ್ಪೇರು ಆಫ್ ಕೋರ್ಸ್ ಲೈಸ್ ಓಕೆ ಸೊ ಒನ್ ಆಫ್ ದ ವರ್ಸ್ಟ್ ಲೈಸ್ ದಟ್ ಯು ಹ್ಯಾವ್ ಟೋಲ್ಡ್ ಫಾರ್ ಯೋರ್ ಫ್ಯಾಮಿಲಿ ಔಟ್ಸೈಡ್ ಎನಿವೇರ್ ಕಾಲೇಜ್ ಅದು ಪೌಲ ಓಕೆ ಫೈನ್ ಒನ್ ಆಫ್ ದ ವರ್ಸ್ಟ್ ಲೈಸ್ ಯು ಹ್ಯಾವ್ ಟೋಲ್ಡ್ ಸೋ ಫಾರ್ ಮಾತಲ್ಲ ವರ್ಸ್ಟ್ ಲೈಫ್ ಇವಾಗ ವರ್ಸ್ಟ್ ಐ ಕೂಡ ವರ್ಸ್ಟ್ ಓಕೆ ಲೈಫ್ ದಟ್ ಯು ಹ್ಯಾವ್ ಟೋಲ್ಡ್ ಒಂಜಿ ಗಮ್ಮತ್ ಲೈ ಕಾಲೇಜ್ ಟೈಮ್ ಅಲ್ಲಿ ಮಸ್ತ್ ಲೈಫ್ ಅಂತ ಕಾಲೇಜ್ ನಂದು ಹೋಗ್ತೀನಿ ಮುಖ ಕ್ಯಾಂಟೀನ್ ಬರ್ಕೊಂಡು ಗೋಂದಸ್ ಯಾ ಒಂಜಿ ಭಯಂಕರದ ಪ್ಲೇಸ್ ಮಾತ್ರ ಯಾ ಐ ಮಿಸ್ ಮೈ ಕ್ಯಾಂಟೀನ್ ಕಾಲೇಜ್ ಆಯ್ತಾ ಕ್ಯಾಂಟೀನ್ ಅಂತೂ ಯಾ ಐ ಮಿಸ್ ಇಟ್ ಮ್ಯಾನ್ ಸೀರಿಯಸ್ಲಿ college the Pirad canteen and it's actually like a hangout place for you know kulon paatirali dala malpoli cheap and best food la ekla kola auntie nottu kulon paatirali cheap and best food la kuda ulaidu jagon kuda ulai poda ita kuldu tinodi it was fun good old days ಆನಲೆ attitude on jettande dek Panda, for what you're saying this. But encha anudra hey all wrong dithane bakke inda paatirna kulla I attitude undave ಯಾನು Chirashree Anchan ancha incha one myth dini yana myth bodkadu attitude dithane ee jenkul ancha innondu dithine actually but I Vjjeevan simple appan actually like specs undu godande story and off screen panda actually specs undu and pidai pona specs paadu lens anta paadu specs paadu pidai pona class look na paadu enk toji board sameta toji enk so basically dada mane edodu onji jana barandu per ar smile malpe ar mone enk toji smile mal anda smile maltera inkinche gotta appudu kelavaru inchala tinondu so dada tanpanda edodu ar hi maldinondu wish maldina so wish maltadu enk gotta jar enk wish mallavada appudu enk toji ಮನದಾಯಿ ಬತ್ಕೊಂಡ್ರು ಜೀವ ನಾನು ಕೋಡೆ ನಿನ್ನ ಎದುರು ಹಾಯ್ ಮಲ್ತೆ ಸೀದಾ ಗೆನ್ ಬಂದ ಅತ್ತ ಇಂಚಲಾತನು ಐ ಆಮ್ ಲೈಕ್ ಅಬಕ್ಕ ಪನ್ಪ ಇಂಕ್ ಸ್ಪೆಕ್ಸ್ ಉಂಡೆ ಆಮ್ ಪಾರ್ದು ಜಿ ಸೊ ತೋಜಿ ಅಪ್ಪಗ ಒಂದೇ ಆತೀನಿ ಅಪ್ಪಗ ಅದು ಐ ಡೋಂಟ್ ಅಪ್ಪಗ ಒಂತೆ ಯಾ ಪ್ಯೂ ಟೈಮ್ ಡಿ ಅನಂತ ಶೈ ಟೈಪ್ಸ್ ಇರ್ತಾರೆ ಯಾ ಇತ್ತಲ್ಲ ನಾನು ಶೈ ಪಕ್ಕಡೆ ಕೊಂಜ ಕಿಲೋಮೀಟರ್ ಅಂತ ದೂರ ಕವನ್
एकाडेरा फोन कोरोंदित्तु जेर कॉफी शो करता हूँ परवागी actually ನಂದು PU ಟೈಮ್ ಅಟ್ಟು ಮಸ್ತ್ ಪಾಪ ಇತ್ತು ಇತ್ತಲ್ಲ ಪಾಪನೆ ಇತ್ತಲ್ಲ ಪಾಪನೆ ಸ್ಕೂಲ್ ಅಂತೂ ಭಯಂಕರ ಸ್ಟೇಜ್ ಹೋಗಿ ನಾವು ಪ್ರದಾಲ್ ಇತ್ತು ಪಾತ್ರ ಒಂದು ಪಂಜೋಕಳ್ಳ ಸ್ಪೆಷಲಿ PU ಡಾನು ಪಂಜೋಕಳ್ಳ ಪಾತ್ರ ಒಂದು ಅಂಡ ಆಕ್ಟಿವಿಟೀಸ್ ಬೊಕ್ಕ ಬರ್ತೀನಿ ನಾನು ಆಕ್ಚುಲಿ PU ಟೈಮ್ ಬರ್ತೀನಿ ದಿಸ್ ಇಸ್ ನಾಟ್ ಮೈ ಇಂಟರ್ವ್ಯೂ ಮ್ಯಾನ್ என்ன ஃபன் சாட் ஷோ ಮೆರ್ಮವಾಗಿ ಬಾತೋಡಿ ಅಂಚನ ಓಕೆ ಸೊ ಯಾ ಬೇಸಿಕಲಿ ಅಂಚನ ಅವನಿತ್ತು ದಾದ ಅವನಿತ್ತು ಬಂದ ಪಿಯುಗೆ ಬತ್ತಿ ಬಗ್ಗೆ ಸ್ಟೇಜ್ ಗೆ ಮಿತ್ತರ ಸ್ಟಾರ್ಟ್ ಮಾಡ್ತೀನಿ ಪಾತರ ಸ್ಟಾರ್ಟ್ ಮಾಡ್ತೀನಿ ಅವಾಗ ಒಂಜಾರು ಜನ ರೆಕಗ್ನೈಸ್ ಮಾಡ್ತಾರೆ ಶುರು ಮಾಡ್ತಾರೆ ಅವಾಗ ಫಸ್ಟ್ ಅದ ಕೊಂಜೋಪಿ ಮಾತ್ರ ತೂದು ಸ್ಮೈಲ್ ಮಾಡ್ತಾರೆ ಹಾಯ್ ಜೀವನ್ ಅಂಚ ಅವು ಎಂಚ ರೆಸ್ಪಾಂಡ್ ಮಾಡ್ಕೊಡಲ್ಲ ಗೊತ್ತು ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಯಾ ಅಂಚ ಆಯ್ತು ಒಕ್ಕ ಫೇಸ್ಬುಕ್ ಮೆಸೇಜ್ ಮಾಡ್ತೀನಿ ಯಾ ಥ್ಯಾಂಕ್ ಯು ಸೋ ಮಚ್ ಕೀಪ್ ಸಪೋರ್ಟಿಂಗ್ Ate, keep supporting. Thank you so much. Okay. I still remember Facebook nama chat malda. Dadaya, andaya. Ninna dance show kartindiya. Chirashree ninna dance show kartindiya. Yeah, I was dancing okay few times. Aditya ante praya tanda dance maltu. So dance show kartindiya barla. Yeah, we were chatting and I was like, yeah, thank you so much. Singlada vadadu. Thank you so much. Keep supporting. Ate one dialogue. Yeah, actually, yeah, after college we were not in touch actually basically. So, मेरा number लेते जाएंगे. So, ये show क्लिप पढ़ा अंडा इतने Facebook through a post. Facebook message मातर पढ़ नगा. Old conversation तो ये. Oh, इच्छा बात कर तुमने ना वो? अंडा. दादे यार अंडा. 8 years back oh. Yeah, 5 years. 5 years. Yeah, 5 years. 5 years. 4 years. Ansha. So, yeah. ये दादा उन्हें शाही इतने पाते रहेंगे so basically क्या लामा थे विषय चिरश्री ने बोलता moving on audience questions या वन तो चलो yeah so audience questions इधर end माल पुगा and I have a special question so Chirashree तू यार show caller beautiful actress costalwood and talented jana but मोलें चोले तुम तो क्या ना So actually, ಬೇತೆ ಗೆಸ್ಟ್ ನ ಕ್ಲೇಮ್ ಮಾಡ್ತಾ ಒಂದು ಬಂಗದ ಕ್ವೆಶ್ಚನ್ ಕೊಡ್ತಿದ್ದೆ ಟ್ರಿಕ್ಕಿ ಕ್ವೆಶ್ಚನ್ ಕೊಡ್ತಿದ್ದೆ ಚಿರಶ್ರೀಗೆ ಆಕ್ಚುಲಿ ನಿಜಪ್ಪ ನೋಡಂಡ ಒನ್ ಆಫ್ ದ ಬೇಸಿಕ್ ಕ್ವೆಶ್ಚನ್ ಕಂದ ವೆರಿ ಬೇಸಿಕ್ ಅಂಡ್ ವೆರಿ ಈಸಿ ಐ ಡೋಂಟ್ ನೋ ಅರೆಗೆ ಗೊತ್ತು ಆನ್ಸರ್ ಒತ್ತಿತ್ತಂಡ ಕೂಡ ಈ ಕ್ವೆಶ್ಚನ್ ಕೇನುವೆ ಒಂದು ಇನ್ನೊಂದು ಈ ಕ್ವೆಶ್ಚನ್ ಕೇನು ಸೊ ಬೇಸಿಕಲಿ ಥಿಂಕ್ ದಟ್ ಆ ವೆಯ್ಟ್ ದ ಮಿಷನ್ ಉಂಟದೆ ಎರಡು ಸೈಡ್ ಒಂದು ವೆಯ್ಟ್ ಯಾ ಆಫ್ ಕೋರ್ಸ್ ಸೊ ಒಂಜಿ ಸೈಡ್ 1 kg ಪರ್ತಿ ಉಂಟು ಕುಡೊಂದು ಸೈಡ್ 1 kg ಕರ್ಬ ಉಂಟು ಸೊ ವಿಚ್ ಇಸ್ ಹೆವಿಯರ್ ಕರ್ಬ ವಾವ್ ಕುಡಬಗೇನ ಒಂಜಿ ಸೈಡ್ 1 kg ಪರ್ತಿ ಉಂಟು ಕುಡೊಂದು ಸೈಡ್ 1 kg ಕರ್ಬ ಉಂಟು ಸೊ ವಿಚ್ ಇಸ್ ಹೆವಿಯರ್ ತೂಕವು ಜಾಸ್ತಿ obviously ಕರ್ಬ ತುಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಬಿಕಾಸ್ ಇಂಚಿತ್ತಿನ ಕಂಟೆಂಟ್ ಎನ್ನ ಶೂಟ್ ಮಾತ್ರ ಸಿಕ್ಕುನು ಪನೊಂದು ಕರ್ಬ ಎಸ್ ಹೆವಿಯರ್ ಅಂತ ಪನೊಂದಿಲ್ಲ 1 kg ಪರ್ತಿ 1 kg ಕರ್ಬ ಜಾಸ್ತಿ ತೂಕ ಅಂತ ಪನೊಂದಿಲ್ಲ ಆಬ್ವಿಯಸ್ಲಿ ರಡ್ಲ 1 kg ಒಂದಿಲ್ಲ 1 kg ಅವಲ 1 kg ಓ ತೂಕ ಜಾಸ್ತಿ ರಡ್ಲ ಸೇಮ್ ಅದ ಅಯ್ಯೋ ದೇವಾ So basic question mother ನಾನು actually question prepare ಮಾಡ್ದಾಗ ಏನ್ಯ ಚಿರಶ್ರೀ ರೈಟ್ ಆನ್ಸರ್ ಕೊರಿಯಡ ಬೇತ ಓಕೆ ನೋಡೋದು ಇದು ಬೇತ ಹೆವಿ ಇತ್ತು ಕ್ವೆಶ್ಚನ್ ಅವಕ್ಕೆ ಅಂದ್ರೆ ನಾನು ಲಕ್ಕ ಕೇಳಿದ್ರು ಅಂಜನ ಇತ್ತ ಇರೋದು ಜಾಸ್ತಿ ಕೇಟಿಂಡು and yeah ಎಡ್ಡ ಕಂಟೆಂಟ್ ಲದಕ್ಕೆ ವಿಡಿಯೋ ಲಿಂಕ್ ಹೈಲೈಟ್ಸ್ ಉಂದೆ ಕರ್ಬ ತೂಕ ಜಾಸ್ತಿ ಬರೋದು ಓಕೆ So yes, I'm back with a dare. Chirashree Anchan mandi dare korondilla. So actually normally challenge korda it out tired akli dare korondithini, but Chirashree Anchan challenge do out a perre pandanji in confidence undu. So dare directly korondilla. So dare dalaji simple. Ida mobile phone ku. So mobile phone iti bokka remote mobile phone iti bokka currency uppode. So dada manda dare very simple. Eer man jerandala female best friend or male best friend ereglav call maltadu. So basically anta buy the red offer buy the that is not a prank, that's actual thing. Okay. Red offer buy the and dare the banda dada manda
ಫ್ರೆಂಡ್ಗೆ ಕಾಲ್ ಮಂತ್ ಪನ್ನೋಡು ಎಂಕೊಂಜಿ ಆಫರ್ ಬೈದಿಡ್ ಏರ್ನ ಮೂವಿ ಪಂಡ ಯಶ್ನ ಮೂವಿ ಸೊ ಯಶ್ನ ರಾಮಚಾರಿ 2 ಆವಮಂಡು ಸೊ ಐ ಥಿಂಕ್ ಆಕ್ಟ್ ಮಲ್ಪರ ಚಾನ್ಸ್ ಸಿಕ್ಕದಂದ್ರೆ ಆಸ್ ಅ ಲೀಡ್ ಆಕ್ಟರ್ ಸೊ ಅಕ್ಲೆಗ್ ಕುಡೊಂಜಿ ಡಿಮಾಂಡ್ ಉಂಡು ದಟ್ ಈಸ್ ಫಾರ್ ಯಶ್ನ ಮೆಗ್ದಿನ ರೋಲ್ಗ್ ಇತ ಫೀಮೇಲ್ ಫ್ರೆಂಡ್ ಆಂಡ ಮೆಗ್ದಿನ ರೋಲ್ಗ್ ಮೇಲ್ ಫ್ರೆಂಡ್ ಆಂಡ ಮೆಗ್ದಿನ ರೋಲ್ಗ್ ಸೊ for example it's a female call ಮಾಡ್ಬೋರಾ female so we'll take that example and ಮೆಗ್ದಿನ ರೋಲ್ಗ್ ಒಂಜಿ ಡಿಮಾಂಡ್ ಉಂಡು ಸೊ ಮೆಗ್ದಿನ ರೋಲ್ಗ್ ನಿನ್ನ ಪುದರ್ನ ಸಜೆಸ್ಟ್ ಮಾಡ್ದೆ ನಿನ್ನ ಫೋಟೋಲ ತೋಚ್ಪಾದೆ ಸೊ ಬೇಸಿಕಲಿ ಯಾನ್ ಯಶ್ನ ಮ್ಯಾನೇಜರ್ ಒಂಜಿ ಪುದರ್ದಿಕ ಒಂತ ಪುಷ್ಪಕರ್ ಮಲ್ಲಿಕಾರ್ಜುನ್ ಅರೇನ್ ಮ್ಯಾನೇಜರ್ನ ಯಾನ್ ಕಾನ್ಫರೆನ್ಸ್ ಕಾಲ್ ಪಾಡೊಂದಲ್ಲ ಕಾನ್ಫರೆನ್ಸ್ ಕಾಲ್ ಇಡ್ ಪಾತೆರಲ್ಲ ಬಂದು ಡೇರ್ then I will continue that and ಬೇರೆ ಕಾಲ್ ಮಾಡ್ತೀರಾ it's left to you ಏರಲ್ಲ ಬೆಸ್ಟ್ ಫ್ರೆಂಡ್ ಫ್ರೆಂಡ್ಸ್ ಮಸ್ತ್ ನೋಡ್ಲಿರ ಬಟ್ ವೈಷ್ಣವಿ ಮಕ್ಕಳನ್ನ ಕಾಲೇಜ್ ತ I don't know ಏರಂದು ಬಟ್ ಮಂತ್ಲಿ ಪ್ಯೂದನ ಅಂದ್ ಏನೋ ಬರುತ್ತೆ ಈಗ ಮೋಜನ ಒಟ್ಟಿಗೆ ತಿನ್ನ ಟೈಪಲ್ಲ ಯಾನ್ ಸ್ವಾತಿ ಸಿ ಫಸ್ಟ್ ಆಫ್ ಆಲ್ ಈರೆ ಪಂಡರ ತೂ ಒಂದಿತ್ತು ಜಿನಿಕಲ್ ನಂಚಿ ಬೊಕ್ಕ ಇಂಚಿ ಯಾನೇ ನಿಮಗೆ ಮೆಲ್ಲ ಮೆಲ್ಲ ತೂ ಒಂದಿತ್ತು Vjjeevan ಮೆಲ್ಲ ಮೆಲ್ಲ ತೂಕ ಬಂದಾಡಲಿಂದ ಕನ್ನಡ ಕತ್ತಿಜದ ಓಕೆ ವೈಷ್ಣವಿ ಕಾಲ್ ಮಾಡ್ಲಿ ಡನ್ ಮಲ್ಪೊಡ್ಡೆ ಮಲ್ಪುನ ಆಪ್ಷನ್ ಇದೆ ಜಂಗಲ್ ನೆರ ಇಲ್ಲದ ನೆಲ್ಲ ಎಡ್ಡೆ ಇಂಕ ಕಂಟೆಂಟ್ ತಿಕ್ಕೊಂಡು ನೆಲ್ಲ ಎಡ್ಡ ತುಕ ಟ್ರೈ ಮಲ್ಪ್ಲೆ ವಿಲ್ ಹ್ಯಾವ್ ಸಮ್ ಫನ್ ಯಾನದ ರೆಡಿ ಆದಕುಲ್ಲ ದಾದ ಬರ ಪಾತಿರೋ ಸ್ಪೀಕರ್ ಪಾಡ್ಲಾಂಡ್ ರೆಕಾರ್ಡ್ ಮಾಡಿ ನೆಟ ಕೈತಲ್ ಬತ್ಲೆ ಕುಜಲ್ ದರ ಸ್ಟ್ರೀಟ್ ಹಲೋ ವೈಷ್ಣವ್ ಅಲ್ಲ ನಾನು ಮಾತಾಡಲ್ಲ ಏ ಒಂದು ದಾದ ಗೊತ್ತುಂಡ ಇಂಕೊಂಜಿ ಮೂವಿದ ಕಾಲ್ ಬರ್ತಂಡ ಒಂದು ರಾಮಚಾರಿ 2 ಉಂಡದ ಯಶ್ನ ಐಕ್ ಲೀಡ್ ರೋಲ್ ಕೇಂಡೆ ಲೀಡ್ ರೋಲ್ ಹೆಂಗ್ ಮಲ್ಪೋನ ಕೇಂಡೆ ನಾನು ಓಕೆ ಪಂಡೆ ಬೊಕ್ಕ ಕೇಂದ್ರ ಒಂದು ನಿನ್ನ ಗುರ್ತಾಡ್ ಮೆನಿ ಇರ್ಲ ಇಂಚ ಯಶ್ನ ಸಿಸ್ಟರ್ನ ಕ್ಯಾರೆಕ್ಟರ್ ಮಲ್ಪರೆ ಲೋಲ್ಲೇರ ಐಕೆ ನಿನ್ನ ಬೊಕ್ಕ ಜಸ್ಟ್ ನಿನ್ನ ಫೋಟೋ ಕಡ ಕೊಡ್ದೆ ಈ ಟಿಕ್ಟಾಕ್ ಪೂರ ಮಲ್ತಾತ ಮಾರೆ ಯಾನ್ ನಿನ್ನ ಕಡಪುಂಡ ಇಜ್ಜಿ ಕಡಪುಂಡ ಆತುಂಡು ಆರ್ ಪಂಡೇರು ಅಲೆ ನಿನಗೆಲ್ಲ ಇತ್ತನ ಕಾನ್ಫರೆನ್ಸ್ ಇಡ್ ಪಾಡುವನ ಕೆಂಡೆ ಇತ್ತೊಂಚು ಪಾತಿರ್ವನ ದಾಲಾಪುಜಿ ಪಾತಿರ್ ದಾಲಾಪು ಶ್ಲೋಕ ದಾಲಾಪುಂಡ್ ತೂಕ ಫಸ್ಟ್ ಈ ಪಾತಿರ್ ಜಸ್ವಿನಿ ಮಾಲ್ತಾಳ ಫೋನ್ ಎತ್ತು ಜೋಲೆ ಅನ್ನ ಒಂಜಿ ನಿಮಿಷ ಉಂಟು ಒಂಜಿ ನಿಮಿಷ ಖಾಲಿ ಒಂಜಿ ನಿಮಿಷ ಪಾತಿರ್ ಹಲೋ ಚಿರಶ್ರೀ ಮಾತಾಡಿ ಅವರಿದ್ದಾರೆ ಕಾನ್ಫರೆನ್ಸ್ ಅಲ್ಲಿ ಯಾರಂತ ಹೇಳಿದ್ರಿ ಜಸ್ವಿನಿ ಇಲ್ಲ ವೈಷ್ಣವಿ ಅಲ್ಲ ದ ಒನ್ ಹೂಮ್ ದ ಪಿಕ್ಸ್ ಸೆಂಡ್ ಮಾಡಿ ಬ್ಲಾಕ್ ಡ್ರೆಸ್ ಅಲ್ಲಿ ಕಳಿಸಿದೆ ಅಲ್ವಾ ಅದು ಓಕೆ ಬ್ಲಾಕ್ ಡ್ರೆಸ್ ಯಾ ಅವರಿಗೆ ಡೈರೆಕ್ಟರ್ ಗೆ ಇಷ್ಟ ಅದ ಹೌದು ಓಕೆ ಶಿ ಇಸ್ ಇನ್ ದ ಲೈನ್ ಯಾ hello hi what is the name Chirashree Vaishnavi yeah Vaishnavi hi hi this is Pushpakar Mallikarjun okay and which language are you comfortable in to speak Kannada is okay or English is fine okay Kannada bartada very good okay so actually we are in the making and casting of for the movie Ramachari 2 you might have seen Ramachari right yeah so Ramachari 2 ke casting agtando and basically I wanted a role so lead role ge Chirashree is fixed as of now so basically her auditions are done and online auditions are done so basically she is fixed for the female lead role and I wanted a role
That is for Yashna Tangidu role ಗೆ ಬೇಕಿತ್ತು. So I had approached her and I have got 2 names. I have got many names, but out of that, Chirashree suggested 2 names, and I liked both of them. But I actually liked. I told her actually the girl in the black dress is very good. So if you could connect her to me, and I'll speak to her, and we could come to a decision. Okay. So what was the name again? What is the name again? Vaishnavi. Sorry, Vaishnavi. Okay, wow, Yeah, because no this happens a lot of times, so I couldn't. Yeah, Sorry for that. And yeah, Vaishnavi. So here to this day. So, are you comfortable acting in Kannada? Frankly speaking, ನಾನು ಯಾವತ್ತೂ acting ಮಾಡಲೇ ಇಲ್ಲ. So that's what I wanted. Actually, Chirashree ಹತ್ರ ಮಾತಾಡಿದ್ದು ಕೂಡ ಅದೇ. So we wanted not actors. We wanted someone new. We wanted someone new, raw, and who could actually screen ಅಲ್ಲಿ acting ತರ ಕಾಣಬಾರ್ದು. We wanted something to be realistic. So we wanted someone new and raw. Okay. So we are doing this auditions for the role of sister of Yash. So I have got your name, and actually I liked everything, your pictures, and so if you want, we could discuss about the character and the role. Are you serious? Seriously, because I've never done acting. Like I have to do some TikToks, just Yeah, I have seen your TikTok videos as well. Oh. Yeah, Sorry, I didn't get that. I have seen your TikTok videos as well. Oh, okay. So ಏನಂದ್ರೆ ಅದೇ basically it's a shoot, not a whole year of shoot or whole month of shoot. Your shoot will be for 13 days, up to maximum ಹೇಳಬೇಕಾದ್ರೆ 13 days ಇರ್ತದೆ. 2 weeks and plus 1 day, that's all. So your stay, your food, your dress, everything will be managed by the producer. Okay. So basically ಏನಂದ್ರೆ ರೋಲ್ ಬಗ್ಗೆ ಹೇಳ್ತಾನೆ. If you like it, you can come, you can collab with us, you can do our project. So if you don't, we can search for the another one. Who was that, Chirashree? It was just me. Yeah, just me. Yeah. So I He actually, has experience in acting. I actually prefer you to do the role. I am like I never did a 10 minutes of acting also. I'm frankly speaking. That's right. Oh, okay. So basically, I'll just explain the role quickly. Okay. Yeah, sure. ರೋಲ್ ಏನಂದ್ರೆ ಯಶ್ಗೆ ಒಬ್ಳು ತಂಗಿ ಇರ್ತಾಳೆ. ಸೊ ಸಣ್ಣ ಪ್ರಾಯದಲ್ಲಿ ತಂಗಿ ಆಕ್ಚುಲಿ I can't come up with the actual story because I should not reveal it now. So I'll just say you the highlights, okay? So ಒಂದು ಮಾರ್ಕೆಟ್ ಪ್ಲೇಸ್ ಅಲ್ಲಿ ತಂಗಿ ಕಳ್ದೋಗಿರ್ತಾಳೆ. So Yash and his sister both are like unknown people, strangers, they don't know. Okay. So the major mistake or major thing where Yash finds out that she is his sister is because Sanna Pradalli, because of crackers issue. Hello? Yeah, I can hear you. Because of crackers issue, ತಂಗಿದ್ದು 2 ಕಣ್ಣು ಕೂಡ ಹೋಗಿರ್ತದೆ. Okay. Hello. Hello, I can hear you. Tell me. Yeah, 2 ಕಣ್ಣು ಕೂಡ ಹೋಗಿರ್ತದೆ. Okay. And it's like a jolly character. It's not a sadistic or something. It's jolly character. So I'll explain you in a fun manner only, okay? So 2 ಕಣ್ಣು ಹೋಗಿರ್ತದೆ and hello. Yeah, tell me. Yeah. So what? You're getting insulted or something. No. I'm hearing. Tell me because your voice is changing. Seriously, what is this? Whom you have connected in the call? No. Do I have time for all this? She's not ready to listen the story. No, sorry, sir. What sorry? What sorry? Hello. Hey, ಪಾತಿರಿಯಾ? Hello. ಆ ಕಾಲ್ ಕಟ್ ಮಾಡ್ತಾಂಡಿ. Tell me, ನೀ ಪರವಾಗಿತ್ತಾ? ಅಂದ ಇಂಕೇನೊಂದಿತ್ತಲ್ಲ ಬ್ರ್ಯಾಂಕ್ ದುಪ್ಪೋಡು ನಿನ್ನ ಕಲ್ಲಡಾಕ ಕೆರ್ಪೆ ಪಟ್ಟ ಡೆಡ್ ಬಾಡಿ ನಿನ್ನ. హలో ఏమో నెట్వర్క్ ప్రాబ్లం ఉందా మూల పద ఈ మళ్ళీ కట్టొచ్చి
ಇದೆ ನಾಯಿ ಉಂಟು ಉಂಟು ಕನ್ನಡ ಹಾಕುವ ಸತ್ಯ ಕೂಡ ಕನೆಕ್ಟ್ ಮಾಡ್ತು ಉಂಟು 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 ಹಲೋ ಇಲ್ಲ ಮಾತಾಡ ಮನೆಗೆ ಈ ಬೆಟ್ಟಿಂಟೆಲ್ಲ ಆಯ್ತು ಸಮಟೆ ಊರು ಬರೋದ್ರಲ್ಲಿ ಎಷ್ಟು ಗೊತ್ತಲಿಗೆ ಹಿಡ್ದಾಕ್ವ ನಿಂಕು ದಾಯಿಗ್ಯಾ ಈ ಎರಡ ಅದು ಎಲ್ಲಡ ಹೆಂಗ್ ಪ್ರ್ಯಾಂಕ್ ಮಾಡ್ಕೊಳ್ಳಿ ಬಿಡಾರ್ದಂತೆ ಏನ ಏರ್ಕೋದ್ರೆ ಅದು ಕೂಡ ಲೈನ್ ಪಾತ್ರ ಬಂದು ಆಯ್ತು ಅಡ್ಡ ಬಿಟ್ಟೆ ಅತ್ತಿಗೆಲ್ಲ ತೆಲ್ಪು ಈನೆಲ್ಲ ತೆಲ್ಪು ಹೆಂಗ್ ಅರ್ಥ ಉಂಟು ಎಲ್ಲವೂ ಹಲೋ ಅತ್ತಿ ಪಾತಿ ಅಂದ್ರೆ ಇಂಕಲ ತೆಲ್ಪರೆ ಬರ್ಕೊಂಡು ಮಾರೆ ರಾಜನ ಬೆಚ್ಚೋಡ್ ಫೋನ್ ಕಟ್ ಮಾಡ್ತೇನ್ರಿ ಏನೇನೋ ಆಗಲ್ಲ ಅದಾದ ಎಂಟ ತನ್ಪು ಎನ್ನುವಾಗ ತೆಲ್ಕೆ ಬರ್ತೈತ ಅದು ಸಾವ ಎಂಕೇನೋ ಪ್ರ್ಯಾಂಕ್ ಮಾಡ್ಕೊಳ್ಳಕ ನಾಯಿ VJ ಜೀವನ ಮಿನಿ ಇಚ್ಚಿ ಅಪ್ಪುಲ್ ಎಕ್ಕಡ್ ಪೋದ ಆತುಂಡು ಅಂತ ಏನಂತ ಫೋನ್ ಕನೆಕ್ಟ್ ಮಾಡಿ ಬೇರೆ ಮಲ್ಲಿಕಾರ್ಜುನ ಕಳೆದ ನೇರ ಪಂಡಿತ ಅದು ಉಂಟು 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 ಒಂಜಿ ನಿಮಿಷ 10 ಲಕ್ಷ ಬೋರ್ಡು ಇಷ್ಟೇನೆ ಪೇಮೆಂಟ್ ಮಾಡೋದು ಬಂತ ಏಂದಯ ಏ ಸೀರಿಯಸ್ ಪಾತಿಗೆ ಪಾಡು ಒಂದು ಒಂಜಿ ನಿಮಿಷ ಏನಂತ ಪಣ್ಣು ಮಾರೆ ನಿಕ್ಕ ಮರಲ ಹಲೋ ಅಂದ ಕಾಲ್ ಬಂದಿರು ಸರ್ ಶೀಸ್ ಆನ್ ಕಾಲ್ Who? Vaishnavi. Why did you connect again? So what's the issue? Why did you cut the call? Sorry? And what's the issue? Why did you cut the call? Chirashree, what is this? What's happening? Chirashree, hello. I'm talking to you, sir. So why did you cut the call? Hello, Chirashree. Actually, you're insulting me instead. You instead you wanted to talk to me and suddenly you just cut the call on my face and it's you insulting me rather than me insulting you. Okay, so the basic idea is I wanted you as whatever it is, sir, it is the most important thing is that you need to respect the girl, right? So you just can't disconnect the call on my face, right? That means you don't respect girls. Oh. One issue and this is VJ Jeevan here. I saw that. Yeah, last week maatarla unde panpu nu. That's why I used to tell you that tell me. Seriously, you're not seeing me and the person is just narrating me a story. Hey, actually, Vaishnavi, listen. Actually, the story was great. Okay, red kannijji, onji car ijji, first shot do, incha utta, kujalpura rap on balpond barodu. All that I thought, but irada paathir maga ijji. Yeah, we got a great content actually, video padre. ಮಾತ್ರ ಒಂಜಿ ಎಡಿಟರ್ ಗೊಂತ ಮಸ್ತ್ ಬೇಲ್ಯಾಂಡ್ ಮಾತ್ರ ದಯಪಣ್ಣ ಮಸ್ತ್ ಬೀಪ್ ಸೌಂಡ್ಸ್ ಮಾಡಿದ ಎಂಕ್ಲೆಗ್ ಬೋಡಿತೀನಿ ಬಿಲೀವ್ ಮಲ್ಪುನ ಜನತ್ ಇರ್ಲಕ್ಕನೆ ಬೋಡಿತೀನಿ ಸೊ ವಿ ಕಾಲ್ಡ್ ಯು ವೆಲ್ಕಮ್ ಯಾ ಸೊ ಯಾಪ ರಾಮಚಾರಿ ಟು ಸ್ಟಾರ್ಟ್ ಮಲ್ಪುಗ Yeah, soon onji paatara kate aatani Chirashree arege red film offer yan car deene baidanu molu illa car deene red film offer baidanu so ita red kuda battenda ar ardar din korpege 10 lakh done. Okay, thank you for taking ondu mattada digital payment idonditi so ivage address kodle namu bandu betanwa Ansha direct account ಗೆ ಬಡ್ಸ direct 10 lakh Ansha. So dada makpuga panda basically 10 lakshada boka paatare kodonji prank call makpuga. So yes, thank you so much. I actually saw your videos with what is Sharon. your name? Sharon. So Yeah. Yeah, thank you so much. Thank you. Do subscribe my channel, okay?
Yeah, oh, sure. Yeah, this episode I think it will be released around the 4th week or 5th week. So do watch, and Irma content antu great dikkanindi. Thank you so much for that, and thank you for taking the prank in a positive way. Thank you so much, and yeah, Chirashree korta paatirle. It's okay, thanks. Yeah, Bye, thank you. bye. Hello. Hello, cut. Okay, that was ಒಂದು ಸೆಷನ್ ದಾದ ಬಂಡ prank call. I hope you enjoyed that. ನಿಜಾಲ ಎಂಜಾಯ್ ಮಲ್ತು ಪುಡೆ ದಾಯ ಬಂಡ ಯಾನಂತೂ full on enjoy malte. For that, you guys need to subscribe my channel, hit the like button, comment down, and share the video. Do it quickly. Ittene malpodu. And yes, enchatra ee session. Awesome. Prank call the best part ada. Best part gammat and Prank call the best part and gammat part. So Chirashree, dialogue session the ಬಗ್ಗೆ ಪಂಪೆ. Dialogue session is very nice and I like it personally because ಈ round the pudar ದಾದಲ ಪಾನ್ಲೆ ಇರೇ ಬಿಡ್ತೀನಿ. Okay. ಇನ್ನಲ್ಲ ಪಾನ್ಲಿ. ದಾದಲ ಪಾನಲ್ಲಿ ಇರೇ ಬಿಡ್ತೀನಿ. Okay, ದಾದಲ ಪಾನ್ಲೆ ದಾದದ ಬಂಚಿ. ಬಕರ್ ಕಾಲರ್ ಬಂಲಕ. Beep sounds ಮಾಡೋಡ ಬಾಳೆ. And yeah, moving on to the first dialogue. Dada banda vishaya banka. So I'll be giving you a Tulu dialogue. Tulu industry the dialogue on korpa. So avene English idu panodu. Okay. And English idu simple adu panda dala ink content tikkuje. So what you need to do is nam school duk navin paatra andute nana panda English mata. What ya, kamya, goya, where ya. Okay. Cook for kallu the king ya. You for what doing? You for what doing ya. Down from go and up for ya. Down from going and up from coming. ಅವನು ಬಾಲ್ ದಂಜಿ ಕತ್ತಂಡು ಪಂತಿನ ಗ್ರೌಂಡ್ ಬಾಲ್ ತಿರ್ತದ ಮೆತ್ತುಕೊಂಡು ಲೈಕ್ ಡೌನ್ ಫ್ರಮ್ ಗೋಯಿಂಗ್ ಅಪ್ ಕಮಿಂಗ್ ಅಂಚ ಬರುತ್ತೆ ಓಕೆ ಆ ಇಂಗ್ಲಿಷ್ ಇಡುತ್ತೆ ಯಾಂತ ಲೋಟ ಡೈಲಾಗ್ ಕೊಡ್ಪ ಅದೇ ನಿರ್ಪಾನ ಡೈಲಾಗ್ ಮಸ್ತ್ ಎಲ್ಲಿಯ ಡೈಲಾಗ್ ಅರವಿಂದ್ ಬೋಳರ್ ಸರ್ನ ಫೇಮಸ್ ಡೈಲಾಗ್ ಪುಷ್ಪಕ್ಕ ಈ ಜೋಕುಲ್ ಮಲ್ಕೊಂಡ್ ಬಂಡ ಬಾರಿ ಖುಷಿ ಆತ್ತೆ Pushpaka, this joke will doing what fun, no? Yeah, fun. Fun. Ekada the twins. The joke will make fun. Set. Okay, so moving on. Second dialogue. Yanna favorite dialogue. Mate episode use Malpuna dialogue. Okay. Satish Bandade sir. Erega be kirikiri. Undu raga alej. Ketun korpon. Ketun korpon. Who for what in this kirikiri? Ketting giving. Hey, nadunta budiyaru. Wow. Erega be kirikiri undu raga alej. Yanada pani first. Who for worry? Taviyanna. Dialogue palre. Erega be kirikiri undu raga alej. Who for happening here this kirikiri? This ragale not have. Ketting giving. Ketting giving. Okay. So okay, Hindi dialogue panta. Avenu Tulu to Irma style lo vanu. Okay. And the dialogue is बड़े-बड़े शहरों में ऐसे छोटी-छोटी बातें होती रहती है सेनोरिटा. अवेन Irma style डजी पानोडु. इनका serious dialogue but इनका गम्मत इडबोडु film. अनि बेला अल्पुगा serious dialogue serious दिका बुल्तोंद पानोडु अवेन. Tulu. बड़े-बड़े शहरों में ऐसी छोटी-छोटी बातें होती रहती है सेनोरिटा. Share. ఊరు మల్ల మల్ల ఊరు మల్ల మల్ల ఊరుడించిన ఏ ఎంత జోరు జోరుడు పనది మల్ల మల్ల ఊరుడించ ఎల్లెల్లి విషయం అవను కొన్సనోరిట నేను బుల్తున్ మల్ల మల్ల ఊరుడించిన ఎల్లెల్లి విషయం అవను కొన్సనోరిట and okay moving to the next dialogue okay ముందు మస్తు మల్ల ఉండి ఇంక తూమందే పంట రావుందించి ఇరే హెల్ప్ మాల్తా okay देवदास కొందా So Hindi dialogue. कौन कम वक्त है जो बर्दाश्त करने के लिए पीता है? मैं तो पीता हूँ कि बस सांस ले सकूं. ये मुझे कास्ता है. Hint करो दिल्ला, help मार दिल्ला. कौन कम वक्त है जो बर्दाश्त करने के लिए पीता है? First line मुझे कन्वर्ट मार दिल्ला. कौन कम वक्त है जो बर्दाश्त करने के लिए पीता है? सही सुन रहे पर पे. पूरे यार बट दादा ये दादा पर. अब अंगोंडी. ए दादा अंडतिल्ले ಏರ್ ಮೂಜಿ ಕಾಸ್ದೆ ಐ ಸೈಸೊಂಡ್ರ ಪಪ್ಪೆ ಯಾನ್ ಬರ್ಪುಂದ ಪಂಡೆ ಇಂಕು ಉಸಿರಾಡೋ ಡೈಕ್ ಗಾಳಿ ದತ್ತನ ಸಿಂಪಲ್ ದಾದ ಎಲ್ಲ ಚೇಂಜ್ ಕುಡಂಜಿ ಬಂತ ಓಕೆ ಒಂದು ಲಾಸ್ಟ್ ಎಪಿಸೋಡ್ ಯೂಸ್ ಮಾಡ್ದೆ ನಾನೆಲ್ಲ ಪಂಡ ಇಡಗೋಸ್ಕರ ಚೇಂಜ್ ಮಾಡ್ತದೆ ಹಿಂದಿ ಡೈಲಾಗ್ ಎಲ್ಲಿಯ ಡೈಲಾಗ್ ಉದ್ದದ ಅಮಿತಾಬ್ ಬಚ್ಚನ್ रिश्ते में तो हम तुम्हारे
बाप लगते हैं हाय लास्ट में हाय सामान दौड़ी यानी नम्मे पे अम्मे हाय हाय बुढ़ी That was the end of dialogue session and of course the end of today's episode with the beautiful, with the gorgeous Chirashree Anchan, ladies and gentlemen. So, this episode ide end malpona chittina time. So next episode posa guest nottige unjat gammat unjat makkar and of course mast marl kattondu next episode back panandu. This is By2Coffee with VJ Jeevan in association with Black and Blue Production and Lonely Creators. Thank you so much. Stay safe, stay home. Thank you. Like, share and subscribe. Yeah, I'll go with multiple.